ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನಿತ್ತ ಎನ್ನ ರೆಸಿಪಿ ಕುರು ಚಟ್ಟಂಬಡೆ. ಪ್ರಿಯ ಬಂಧುಳೆ, ನಿಖಲ್ ನಾನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರನಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪಳೆ. ಅರ್ಧ ಗಂಟೆ ತುಂಬು ನೀರು ಪಾಡ್ತದಿ ನಂಚಿನ 1/4 kg ಅತ್ತಾತು ಕಡಲೆಬೇಳೆ, 2 ಚಮಚ ಉರ್ದುತ ಬೇಳೆ, 2 ಚಮಚ ತೊಗರಿ ಬೇಳೆ ಏನು ಮಿಕ್ಸಿಗೆ ಪಾಡ್ತು ತುರಿ ಆಪು ಲೆಕ್ಕ ಏನು ಕಡೆ ಉಂಟು ಇತ್ತೆ ದೆತ್ತೊಂತುಳ್ಳೆ ಮಸ್ತ್ ಇಂದು ಸಣ್ಣ ಇರಲ ಬಲ್ಲಿ ತುಳೆ ಅಂಚನೈಕ್ ಅಗತ್ಯ ಇತ್ತನಾತು ಉಪ್ಪು ಏನು ಪಾಡೊಂತುಳ್ಳೆ ಒಂತೆ ಮಿಕ್ಸ್ ಮಾಡ್ಪುಳೆ. ಇಂದು ನಮ್ಮನ ಬಯ್ಯತ ಬ್ರೇಕ್ಫಾಸ್ಟ್ಗೆ ಮಸ್ತ್ ಉಪಕಾರ ಅಲ್ಲ. ಅಂಚನೆ ದುಂಬೆ ಏನು ಕಟ್ ಮಾಡ್ತೀವಿ ನಂಚಿನ ಒಂಜಿ ನೀರುಳ್ಳಿ, ಅಂಚನೆ 2 ಕಾಯಿ ಮುಂಚಿ, ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂತೆ ಒಗ್ಗರಣೆ ಸೊಪ್ಪುಲ ಏನು ಪಾಡೊಂತುಳ್ಳೆ ಇಂದು ಮಸ್ತ್ ಪರಿಮಳಗಳ ಮಸ್ತ್ ಟೇಸ್ಟ್ ಲಾಪುಂಡು. ಅಂಚನೆ ಒಂಜಿ ಸ್ಪೂನು ಜಿಂಜರ್ ಪೇಸ್ಟ್ ಏಟಂ ಪಾಡ್ತು ಪಿರ ಪೊರ್ಲು ಮಿಕ್ಸ್ ಮಾಡ್ತೊಂತುಳ್ಳೆ ತುಳ್ಳೆ ಇತ್ತೆ ಎಣ್ಣೆಗೆ ಪಾಡ್ಯಾರ ಬೋಡಾತು ಏನು ರೆಡಿ ಮಾಡ್ತು ದೀತೆ ಇತ್ತೆ ಒಂಜಿ ಬಣಲೆಟ್ ಅಡುಗೆ ಎಣ್ಣೆ ಏನು ಪಾಡ್ತು ನಿಕ್ಲನ ಬಣಲೆಕ್ ಅನುಸಾರವಾತು ಎಣ್ಣೆ ತೊಂಡ್ಲೆ ತುಳೆ ಕೆಲವೇ ಸಮಯಟ್ ನಮ್ಮನ ಕುರು ಚಟ್ಟಂಬಡೆ ರೆಡಿ ಆಪುಂಡು. ಅಗತ್ಯ ಉಂಡು ನಾಂಟ ಒಂತೆ ಕೈಗೆ ಎಣ್ಣೆ ಪೂಜಿತು ಎಣ್ಣೆಕ್ಲ ಪಾಡೋಳಿ ಮೂಜಿ ಎಡ್ತು 4 ನಿಮಿಷ ಎಣ್ಣೆಟ್ ಪಾಡ್ತು ಇಂಚ ಒಂತೆ ಐನು ಮಿಕ್ಸ್ ಮಲ್ಪುಳೆ ತುಳೆ ನಮ್ಮನ ಕುರು ಚಟ್ಟಂಬಡೆ ರೆಡಿ ಆಂಡ್ ನಸು ಕಂದು ಬಣ್ಣಗ ಹಿಂದೇನಿಂದೆ ತೊಂತುಳ್ಳೆ ತುಳೆ ಬಂದುಳೆ ಚಟ್ಟಂಬಡೆ ರೆಡಿ ಆಂಡ್ ಎನ್ನ ಚಾನಲ್ಗೆ ನನಲ ನಿಕ್ಲು ಸಬ್ಸ್ಕ್ರೈಬ್ ಮಾಡ್ತು ಜರನಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪುಳೆ. ಧನ್ಯವಾದಗಳು, ನಮಸ್ಕಾರ.